ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗನ ವಿಷಯದಾದೆ ಗೊತ್ತುಂಡೆ ಏಪನ ಒಂಜಿ ದಿನ ವಿಡಿಯೋ ಸ್ಟಾರ್ಟ್ ಮಲ್ತದೆ ಅನ್ನೋನ್ ಗೊತ್ತುಂಡು. ಬಟ್ ಅವು ದಾಯಗ ವಿಡಿಯೋ ಕಂಟಿನ್ಯೂ ಆವರೆಗೆ ಏನೊಂದೇ ಇತ್ತು ಜಿ ಎಂಚನ ಫೈನಲಿ ಕಂಟಿನ್ಯೂ ಆಂಡ್ ಬೊಕ್ಕ ಕೋಡೆ ಸಂಡೇ ಕತ್ತಲೆ ಅನಾಗ ವಿಡಿಯೋ ಎಂಡ್ ಆಂಡ್. ಸೊ ಇನಿ ಮಂಡೇ ಯಾನ್ ಅಪ್ಲೋಡ್ ಮಲ್ತಿಜಿಂಡ ಎಂಚ ಪಲ್ಲೆ ದಾಯ್ಪಣ್ಣ ನನ್ನ ಬರ್ಪುನಂಚಿನ ವಿಡಿಯೋ ಸುಮಾರು ಉಂಡು. ಸೊ ಉನೇನು ಯಾನ್ ಪೆಂಡಿಂಗ್ ದಿದ್ದು ಅವು ವಿಡಿಯೋಸ್ ಎಂಚ ಪಾಡು ನಾಯಿಗೋಸ್ಕರ ಅರ್ಜೆಂಟ್ ಆದ ಎಡಿಟಿಂಗ್ ಮಲ್ತೊಂದುಲ್ಲೆ ಈ ವಿಡಿಯೋ ನೀನು ಅಪ್ಲೋಡ್ ಮಲ್ತೊಂದುಲ್ಲೆ ದಾಯಪಂಡ ನನ್ನ ಬರ್ಪುನ ಕೆಲವೊಂಜಿ ವಿಡಿಯೋಸ್ ನಿಕಲೆ ಖುಷಿ ಆಪುನಂಚಿನ ವಿಡಿಯೋಸ್ ಅಂದ್ ಯಾನೆನ್ನುವೆ ಖುಷಿ ಆಪುಂಡು ಖಂಡಿತ ದಾಯಪಂಡ. ಕದ್ರಿದ ಜಾತ್ರೆ ಶುರು ಆತುಂಡು. ಸೊ ಅಂಚಾದು ಇನ್ನಿಡ್ದು ಬೊಕ್ಕ ಜಾತ್ರೆ ಶುರು, ಮಕರ ಸಂಕ್ರಾಂತಿ ದಾನಿ ಶುರು ಅಂಚಾದು ಯಾನ್ ಏತು ಸಲ ದೇವಸ್ಥಾನಕ್ಕೆ ಪೋಯೆ ಆತ ಸಲ ವಿಡಿಯೋ ಕ್ಯಾಪ್ಚರ್ ಮಲ್ತದು ನಿಕಲ್ ನೋಟು ಶೇರ್ ಮಲ್ಪೆ. ಏರ್ ಮಾತ ದೂರ ದೂರ ಉಲ್ಲರು ಕದ್ರಿದ ಜಾತ್ರೆನು ಮಿಸ್ ಮಲ್ತೊಂದುಲ್ಲರು. ಡೋಂಟ್ ವರಿ ಯಾನುಲ್ಲೆ ನಿಕಲೆಗೆ ಯಾನ್ ಕದ್ರಿದ ಜಾತ್ರೆನು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ್ರೆ ಡೆಫಿನೆಟ್ಲಿ ತೊಜ್ಪಾವೆ. ಸೊ ಇನ್ನು ನನ್ನ ಬರ್ಪುನಂಚಿನ ಮಾತಾ ವೀಡಿಯೋಸ್ನೆಲ್ಲ ಶೇರ್ ಅತ್ತು ಸಾರಿ ಒಂದು ಪುಲೆ ಶೇರ್ ಮನ್ಪುಲೆ ಅಫ್ಕೋರ್ಸ್ ಫೋಕಸ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಲೆ ಅಪ್ಪಗೆ ಏನೋ ಓ ವೀಡಿಯೋಸ್ಲ ಮಿಸ್ ಆಪುಜಿ. ಸೊ ಕಾಂಡೆದ ದಿನೋಲ ಯಾನ್ ಲಕ್ಕದು ದೇವೇರ ಪದ್ಯ ಪಾಡುವೇನು ಗೊತ್ತುಂಡು ನಿಕಲೆಗೆ ಒಪ್ಪುರ ತೂಯರತ್ತೆ ದಾದ ಮಾತ ಕೆಲಸ ಮಲ್ತೆ ಅಂತ ತೂಯರತ್ತೆ ಅಡಿಗೆ ಮಲ್ತಾಯ್ ಬೊಕ್ಕ ಕಿಚನ್ ಎಂಚೊಪ್ಪುಂಡು. ಮೈ ಗಾಡ್ ನಿಗಲೆ ಗೊತ್ತುಂಡತೆ. ಸೊ ಫುಲ್ ಗಲೀಜ್ ಆತುಂಡು ಇತ್ತೆ ಎನ್ನ ದಾದ ಕೆಲಸ ಪಡ ಕ್ಲೀನ್ ಮಲ್ತದ ಆಂಡ್ ಕ್ಲೀನ್ ಮಲ್ಪರೆ ಯಾನ್ ಏತು ಪೊರ್ತು ದೆತ್ತೊಂದುಪ್ಪೆ ಎಂದು ಕ್ಲೀನ್ ಮಲ್ಪುನ ಕಲೆ ಗೊತ್ತುಂಡತೆ. ಬಟ್ ವಿಡಿಯೋ ತೂನಾಗ ವಾವ್ ಏತು ಬೇಗ ಕ್ಲೀನ್ ಆಂಡತ ಅಂದು ಎಂಕಿದ್ದ ಫೀಲ್ ಆವೊಂದುಂಡು ತೂನಾಗ. ಫೈನಲಿ ಐ ಆಮ್ ಡನ್. ಕಿಚನ್ ಕ್ಲೀನ್ ಆಯ್ಬೊಕ್ಕ ಮನಸ್ಸುಲ ಕ್ಲೀನ್ ಆಯ್ನ ಲೆಕ್ಕ ದಾಯ್ಪಣ ಮನಸ್ಸು ಒಂಜಿ ಥರ ಖುಷಿ ಆಪುಣತೆ ಆಗೋಸ್ಕರ ಮನಸ್ಸುಲ ಕ್ಲೀನ್ ಆಯ್ಲೆಕ್ಕ ಇತ್ತು. ಐ ಆಮ್ ಫೀಲಿಂಗ್ ವೆರಿ ಹ್ಯಾಪಿ. ವಿಡಿಯೋ ತೂನಾಗಲ್ಲ ಖುಷಿ ಆವೊಂದುಂಡು. ಒಂದೊಂಜಿ ಬುಕ್ ಆವೆ ರೀಸೆಂಟ್ ಆದ ಎಂಕುಲ್ ಗ್ರಾಸರಿ ಶಾಪಿಂಗಿಗೆ ಪೋನಾಗ ಸ್ಪಾರ್ಡ್ ತನಿಷ್ ಒಂಜಿ ಬುಕ್ ತೂದಿತ್ತೆ ಎಲ್ಲೋ ಬುಕ್ ಅವು ತನಿಷ್ ಕೆಂಡೆ ಬಾ ಅಮ್ಮ ಎಂಕೋ ಬುಕ್ ಬೋಡು ಅಂದು ಯಾನ್ ಪಂಡೆ ಆತ ಎಲ್ಲಿಯೋ ಬುಕ್ ಬತ್ತೊಂದು ಅದ ಮಲ್ಫ ನೋ ಬಲ ಇಲ್ಲಕ್ಕೆ ಪೋಯಿ ಅನ್ ಲೆತ್ತೊಂದು ಬತ್ತೆ. ಬಟ್ ನೆಕ್ಸ್ಟ್ ಡೇ ಯಾನ್ ಲಕ್ ತೂಪೆ ಆಯ್ ಗೊಬ್ಬೊಂದುಲ್ಲೆ ಅಂದ ಏನುಂಡ ಒಂದೊಂಜಿ ಎಲ್ಲಿಯೋ ಬುಕ್ ಮಲ್ತದ್ದು ದೀತೆ ಹಿಂಗೆ ಮಸ್ತು ಖುಷಿ ಆಂಡು ತುಲೆಪಣೆ ಅನ್ ಬುಕ್ ಕೊರ್ಪಾಯ್ಜಿಂಡ ದಾದಾಂಡು ಇಟ್ಸ್ ಓಕೆ ಹಿಂಗೆ ಮಲ್ಪರೆ ಗೊತ್ತುಂಡತ ಅಂದು ಅವೇ ಸೈಜ್ದು ಒಂಜಿ ಎಲ್ಲಿಯೋ ಬುಕ್ ಮಲ್ತದೀತೆ. ಐ ಆಮ್ ಸೋ ಹ್ಯಾಪಿ ಅವೆಂತುದು. ಹಾಯ್ ಏಪ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೀನಿ ನಾನು ಥರ್ಸ್ಡೇ ದಾದನ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೀನಿ. ಥರ್ಸ್ಡೇ ಪೋದು ಥರ್ಸ್ಡೇ ಕಂಟಿನ್ಯೂ ಮಲ್ಪಂದೆ ಫ್ರೈಡೇ ಮುಗಿದು ಸ್ಯಾಟರ್ಡೇ ಫ್ಯಾನ್ ಬೊರ್ಚಿ ಪಾಡೋದು ಲೈಟ್ ಪಾಡ್ಗ ಸ್ಯಾಟರ್ಡೇ ಎಲ್ಲ ಮುಗಿದು ಜಿ ಇನ್ನು ಸ್ಯಾಟರ್ಡೇ ಬಯ್ಯ ಆತನು ಗಂಟೆ ಏತು ಒಂಜಿ ಆತನು ಐ ಗೆಸ್ 7 or 7:30 ದಾದನ ಆತನು ಟೈಮ್ ಯಾನ್ ಪಿದೆ ಪೋದಿತ್ತೆ ಬತ್ತಿನ ಮಾತ್ರ ಇತ್ತೆ ಇಲ್ಲಾಗ ಆಫ್ಟರ್ ಅ ಲಾಂಗ್ ಡೇ ಆಫ್ ಶಾಪಿಂಗ್ ಅನ್ ಪೋದಿತ್ತೆ. ಥರ್ಸ್ಡೇ ಆ್ಯಕ್ಚುಲಿ ಪೋರೆ ಪ್ಲ್ಯಾನ್ ಮಲ್ತಿದ್ದೀನಿ ದಾದನ ಕೆಲವೊಂಜಿ ಪೂರ ಥಿಂಗ್ಸ್ ದೆತ್ತನರೇ ಇತ್ತಣ ಐಕ್ ಥರ್ಸ್ಡೇ ಪ್ಲ್ಯಾನ್ ಮಲ್ತಿದ್ದೀನಿ. ಥರ್ಸ್ಡೇ ಕ್ಯಾನ್ಸಲ್ ಆದು ಫ್ರೈಡೇ ಕ್ಯಾನ್ಸಲ್ ಆದು ಫೈನಲಿ ಸ್ಯಾಟರ್ಡೇ ಮುಗಿಂಡು ಶಾಪಿಂಗ್ದ ವಿಡಿಯೋ ದಾಲ ಇಜ್ಜಿ ಬಿಕಾಸ್ ದಾದನ ಕೆಲವೊಂಜಿ ಪೂರ ನಾಡರೆ ಇತ್ತುಂಡು ಅಲ್ಪ ಬೇತೆ ಶಾಪ್ಸಿಗೆ ಪೋರೆ ಇತ್ತುಂಡು. ಸೊ ಅಂಚಾದ ಆತ ಇಂಟ್ರೆಸ್ಟ್ ಇತ್ತು ಜಿ ಎಂಕ್ ಬೊಕ್ಕ ಒಂಚೂರು ಡಿಮೋಟಿವೇಟ್ಲ ಆದಿತ್ತೆ ಅಂಚಾದ ದಾಲ ವೀಡಿಯೋ ಮಲ್ತಿಜಿ ಇತ್ತೆ ಪಿರ ಬತ್ತಿ ಬೊಕ್ಕ ಯಾನ್ ಇತ್ತೆ ವೀಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಪಿರ ಥರ್ಸ್ಡೇದ ಚೂರೇ ಕೆಲವೊಂಜಿ ಬೇಲೆ ತೂಯರತ್ತೆ ಅಂಚ ಫುಲ್ ಟಯರ್ಡ್. ನೀಕುಲು ಒಂಜಿ ಅಬ್ಸರ್ವ್ ಮಲ್ಪುಲೆ ಯಾನಿತ್ತೆ ರೀಸೆಂಟ್ ಡೇಸ್ಡ್ ಒಂಜಿ ದಾದ ಮಲ್ತದೆ ಪಂಡ ಆ್ಯಂಡ್ ಡಾರ್ಕ್ ಲಿಪ್ಸ್ಟಿಕ್ಕೆ ಪಾಡೋಂದಿತ್ತೆ ಸ್ಟಾಪ್ ಮಲ್ತದೆ ದಯಪಂಡ ಇಂಕ್ ಡಾರ್ಕ್ ರೆಡ್ ಬೊಕ್ಕ ಡಾರ್ಕ್ ಪಿಂಕ್ ಇಂಚ ಡಾರ್ಕ್ ಕಲರ್ಸ್ ತೂದು ಹೆಂಗೆ ಬೋರ್ ಅದು ಪೋತುಂಡು ಅಂಚ ಹೆಂಗಿತೆ ಒಂಜಿ ಥರ ಸಮಥಿಂಗ್ ಲೈಕ್ ದಾದ ಪನ್ಪೇರಿ ಲೈಟ್ ಕಲರ್ ನ್ಯೂಡ್ ಕಲರ್ಸ್ ಆ್ಯಕ್ಚುಲಿ ಹಿಂಗೆ ನ್ಯೂಡ್ ಇಷ್ಟನೇ ಇಜ್ಜಿ ಚೂರ್ಲ ಇಷ್ಟ ಇಜ್ಜಿ ಅದು ಒಂಜಿ ಲಿಪ್ಸ್ಟಿಕ್ ಪಾಡಿನ ಲೆಕ್ಕ ಒಪ್ಪುಡು ಬ್ರೈಟ್ ಅದು ಉಪ್ಪುಡು ಡಾರ್ಕ್ ಅದು ಉಪ್ಪುಡು ಗೊತ್ತಾವಡು ಲಿಪ್ಸ್ಟಿಕ್ ಅಂದು ಇತ್ತಿನ ಮೈಂಡ್ ಸೆಟ್ ನಮ್ಮ ಮೈಂಡ್ ಹಿಡ್ದು ಎಸ್ಕೇಪ್ ಆತುಂಡು ಅದನ್ನು 2024 ಕೈತಲ್ ಬಂದಾಗೆ ನಮ್ಮ ಮೈಂಡ್ ಸೆಟ್ ಎಂಚ ಅನ್ಪಣ ಡಾರ್ಕ್ಡೆ ತೂದು ಸಾಕಾತುಂಡು ಮಾರಯ್ಯ ನಮ್ಮ ಒಂಚೂರು ಲೈಟ್ ಕಲರ್ಗೆ ಶಿಫ್ಟ್ ಲೈಟ್ ಆಯ್ನ ಕಲರ್ ನ್ಯೂಡ್ ಕಲರ್ಸ್ ಟ್ರೈ ಮಲ್ಪುಗಾನ್ ಫೀಲ್ ಆವೊಂದುಂಡು. ಸೊ ಅಂಚ ಒಂಜಿ ಥರ ಇಂಚ ಪೂರ ಲೈಟ್ ಕಲರ್ ಯಾನೇ ಏನಾಡು ಒಂಜಿ ಮಸ್ತ್ ಒಂಜಿ ಥರ ಕಲರ್ ಉಂಡವು ಲಿಪ್ಸ್ಟಿಕ್ ಅವೇನು ಯಾನು ಒಂಚೂರು ಯಾನ್ ಮಿಕ್ಸ್ ಮನ್ಫೆ ಬೇತೆ ಒಂಜಿ ಕಲರ್ ಮಿಕ್ಸ್ ಮಲ್ತದು ಈ ಕಲರ್ ಕನದೆ ಅವು ಆ್ಯಕ್ಚುಲಿ ಇದೆ ಮಲ್ಲೆ ಜಿ ಓಕೆ ಯಾನ್ ಲಿಪ್ಸ್ಟಿಕ್ ಮೇಂಟೈನ್ ಮಲ್ಫೆ ಆ್ಯಕ್ಚುಲಿ ಒಂದು ಮ್ಯಾಟ್ಲ ಹತ್ತು ಪೋಪುನ ಲಿಪ್ಸ್ಟಿಕ್ ಪಿದ್ದಾಯಿ ಪೋನಾಗ ಐಡಿಯಲ್ ಐಸ್ ಕ್ರೀಮ್ ಪೂರ ತಿಂಡ ಅವಳ ವೀಡಿಯೋದೇ ಇದು ಜಿ ಯಾನು ಆಂಡೆಲ್ಲ ಪೋತು ಜಿಡ್ಸ್ದೆ ಆ್ಯಕ್ಚುಲಿ ದಾದೇ ಗೊತ್ತಾನೆ ಆ ಲಿಪ್ಸ್ಟಿಕ್ ಮಸ್ತ್ ಮೇಂಟೈನ್ ಮಲ್ಫೆ ಅವು ದಾದಾನೆ ನಮ್ಮ ಮಂಡ್ಯಡ್ ಓಕೆ ಆ ಲಿಪ್ಸ್ಟಿಕ್ ಪಾಡ್ದೆ ಮೇಂಟೈನ್ ಮಲ್ಪೊಡು ಒಂದೇ ಮಂಡ್ಯಡ್ ಕುಲ್ದು ಉಟ್ಬಿಡು. ಸೊ ಅಂಚ ಅದು ಎನ್ನ ಲಿಪ್ಸ್ಟಿಕ್ ಬೇಗ ಪೋಪುಜಿ ಮ್ಯಾಟ್ ಹತ್ತು ನಾರ್ಮಲ್ ಲಿಪ್ಸ್ಟಿಕ್ ಆಂಡಲ್ಲ ಎನ್ನ ಲಿಪ್ಸ್ಟಿಕ್ದು ಬೇಗ ಪೋಪುಜಿ. ಸೊ ಅಂಚ ಕತೆ
ಸಾರಿ ಪಿದಾಯಿ ಪೋನಾಗ ಆ್ಯಕ್ಚುಲಿ ವೀಡಿಯೋ ಮಲ್ತಂಡೆ ಎಂಕ್ ಫೀಲ್ ಆಪುಂಡು ನಿಕಲೆಗ್ ಪೂರ ಖುಷಿ ಆಪುಂಡು ತೂವರೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಪ್ಪುಂಡು ಅಂದ್ ಫೀಲ್ ಆಪುಂಡು ಬಟ್ ಎಂಕ್ ಪಿದಾಯಿ ಪೋನಾಗ ಹೆಂಗೆ ನೆನಪೆ ಆಪುಜಿ ಮರದು ಬಿಡ್ಪೆ ಬೊಕ್ಕ ಪಿದಾಯ್ದ ವೀಡಿಯೋಸ್ ಹೆಂಗೆ ಆತು ಕಂಫರ್ಟೇಬಲ್ ಇಜ್ಜಿ ಯಾನು ವೀಡಿಯೋ ಮಲ್ಪರೆ ಅಂಚ ಹೆಂಗೆ ಇಂಚ ಕುಲೋನ್ ಪಾತೆರ್ರೆ ಮಸ್ತ್ ಇಷ್ಟ ಪಟ್ಟಂಗ ಹಾಕೊಂಡ್ ಪೂರ ಕುಲೋನ್ ಪಾತೆರ್ನ ಮಸ್ತ್ ಇಷ್ಟ ದಾಯ್ಪಣೆ ಹೆಂಗೆ ಕೇರಳ ಇಜ್ಜೇರತ್ತೆ ಇಂಚ ಕುಲೋನ್ ಪಟ್ಟಂಗ ಹಾಕೊಂಡ್ ಪೂರ ಕುಲ್ಲರೆ ಹೆಂಗೆ ಕೇರಳ ಅಂಚ ಪೂರ ಇಜ್ಜೇರಿ ಸೊ ಐಗೋಸ್ಕರ ಅಂದೇ ಈ ಯೂಟ್ಯೂಬ್ ಜರ್ನಿ ಐಗೋಸ್ಕರ ಅಂದೇ ನಿಕುಲ್ ಮಾತಿರ್ಲ ಓಕೆ ಆ್ಯಕ್ಚುಲಿ ಇತ್ತೆ ಕೆಲಸ ಉಂಡು ಎಂಕ್ ಕಿಚನ್ ಪೂರ ನನ ಇತ್ತೆ ಕಜಿಪುಲೇನು ಪೂರ ಬೆಚ್ಚದೀವರೆ ಉಂಡು ಇನಿ ಕಜಿಪು ದಾದ ಪಂಡ ಟೊಮೆಟೊ ಸಾರು ಬೊಕ್ಕ ಬಟ್ ಏಪಲ ಮಲ್ಪುನ ಟೊಮೆಟೊ ಸಾರುಗ್ಲ ಇನಿತ ಟೊಮೆಟೊ ಸಾರುಲ ಒಂಜಿ ಡಿಫ್ರೆಂಟ್ ದಾದನ ಒಂಜಿ ಡಿಫ್ರೆಂಟ್ ಆಯ್ನ ಟೇಸ್ಟ್ ಬೈದು ಮಸ್ತ್ ಟೇಸ್ಟಿ ಆತುಂಡು ಅಂಚೆನೆ ಎಟ್ಟಿದ ಒಂಜಿ ಗಶಿ ಮಲ್ತಿದ್ದೇರು ಮಮ್ಮಿ ವಾವ್ ಇಟ್ ಈಸ್ ಜಸ್ಟ್ ಲೈಕ್ ಅ ವಾವ್ ಅಂಚ ಉಂಡು ಮಸ್ತ್ ಸೂಪರ್ ಆತುಂಡು ಸೊ ಡಿನ್ನರ್ ಗುಂಡು ಮಧ್ಯಾಹ್ನ ಮಲ್ತಿದ್ದೀನ ಬಟ್ ಅವಿನ ಪೂರ ಬೆಚ್ಚ ಮಲ್ಪೊಡು ಬೊಕ್ಕ ನುಪ್ಪು ಖಾಲಿ ಆತುಂಡು ಅರಿಪಾಡೋಡು ನುಪ್ಪುಗು ಬೊಕ್ಕ ವನಸ್ ಮಲ್ತು ಜೆಪ್ಪುನು ಎಲೆ ಸಂಡೇ ಎಕ್ಸಾಮ್ದ ಟೆನ್ಷನ್ ಇಜ್ಜಿ ಲಾಸ್ಟ್ ವೀಕ್ ಪೂರ ಎಕ್ಸಾಮ್ದ ಟೆನ್ಷನ್ ಟೆಸ್ಟ್ದ ಟೆನ್ಷನ್ ಅವು ಇತ್ತುಂಡು ಈ ವೀಕ್ ಐ ಆಮ್ ಸೋ ಫ್ರೀ ದಾಲ ಇಜ್ಜಿ ನಮ್ಮ ಮೈಂಡ್ ನಥಿಂಗ್ ಇನ್ ಮೈ ಮೈಂಡ್ ಖಾಲಿ ನಿಕುಲೊಂಜಿ ಸರಿ ತೂಪುಜಾರು ವೀಡಿಯೋಡ್ ಪನ್ಪುನ ಒಂಜಿ ಮೈಂಡ್ ಉಂಡು ಬೇತೆ ದಾಲಜ್ಜಿ ನಥಿಂಗ್ ಎಲ್ಸ್ ಇನ್ ಮೈ ಮೈಂಡ್ ಓಕೆ ಆತೆ ಬೊಕ್ಕ ಬೇತೆ ದಾಲಜ್ಜಿ ವಿಶೇಷ ಬೇಗ ಡ್ರೆಸ್ ಚೇಂಜ್ ಮಾಡಿ ಕಿಚನ್ಗೆ ಹೋಗಿ ನನ್ನ ಕೆಲಸನ ಮುಗಿಸಿ ಊಟ ಮಾಡಿ ಮಲ್ಗುವ ಶೋಕ್ ಮಲ್ಗುವ ಆಯ್ತಾ ಸಂಡೇ ಬೈ ಆನಾಗ ಎಂಕುಲಿತೆ ಇಡೇ ಬೈದ ಆ್ಯಕ್ಚುಲಿ ಕದ್ರಿ ಪಾರ್ಕ್ಗೆ ಪೋಕಾನ್ ಬೈದಿನಾವೆ ಕದ್ರಿ ಪಾರ್ಕ್ಗೆ ಪೋತ ನಿಕುಲಿತೆ ವೀಡಿಯೋ ತಗೊಂಡು ಉಪ್ಲೆ ಗೊತ್ತಾಪುಂಡು ಫಸ್ಟ್ ಇಡೇಗೆ ಬತ್ತಾ ಬೈಯಾನಾಗ ಇಂಕ ಆ್ಯಕ್ಚುಲಿ ಪನ್ನಡು ಪಂಡ ದೂರಲ್ಲ ಪೋರೆ ಇಂಟ್ರೆಸ್ಟೇ ಇತ್ತಜಿ ಬಟ್ ಆಂಡಲ ಮೇರ್ಲೆತ್ತಿ ಕುಳೆ ಅನ್ ಪಿದಾಡ್ವೆ ಆ್ಯಕ್ಚುಲಿ ಸೊ ಇತ್ತೆ ಇಡೇ ಬೈದ ಹಾರ್ಸ್ ರೈಡಿಂಗ್ ತುಲೆ ಅಂತ ತೂನಾಗ ಹೆಂಗೆ ಫೀಲ್ ಆವಂದಿತ್ತು ಎಂಕುಲ ಹೊರಗೆ ಕೊಡ್ಪಾರ ಪ್ಲೀಸ್ ಎಂಕುಲ ಪೋರೆ ಉಂಡು ಅಂದು ಆವಂದಿತ್ತು ಬಟ್ ಅಂಚ ಮಾತ ಕೊರೆ ಇರು ದಾಯ್ಪಣ್ಣ ಎಂಕುಲು ಕ್ಲಾಸಿಗೆ ಸೇರೋಡು ಅವು ಕ್ಲಾಸಿಗೆ ಸೇರಿದು ದಾದ ಮಲ್ಪರೆ ಉಂಟು ಅಂತ ಸೇರುಜಿ ತನಿಷನ್ ಸೇರ್ಸಾವಲಿ ಬಟ್ ಇತ್ತೆ ಸದ್ಯಾಗ ಅವು ಪ್ಲಾನ್ಸ್ ಇಜ್ಜಿ ಬಲೆ ನಮ್ಮ ಅಂಚಿ ಕುದುರೆ ಪೂರ ತೂದು ಸುತ್ತ ತೂದು ಬರ್ಕ ಬಲೆ ಪೋಯ್ ಇರೆಗೆ ನೀರೆಷ್ಟ ಮೈತ್ರಿ ಮೈತ್ರಿದ ಐಪೋತುಂಡು ಅವು ಐತಂದು ಉಂಡತ ಸಿಲ್ವರ್ ಈ ಪಾಪ ಇತ್ತಲ್ಲ ಅವು ಆಯನ ನೇಕು ಯಾನ್ ಮುಟ್ಟಿ ಅತ್ತೆ ಐಕ್ ಇಷ್ಟ ಆಪುಜ ಮುಟ್ಟುಂಡ ಐತ ಚೈನ್ ತುಲ ಓ ಚೈನ್ ಮುಟ್ಟೋಚಿ ಬಲೆ ಪೋಡಿಗೆ ಅಂಡ ನೇತ ಪುದರ್ ಝೋರ ಮುಟ್ಟರೆ ಧೈರ್ಯ ಅಜ್ಜಿ ಓಯ್ ಆಯ್ತಾ ಕೆಕ್ಕಿಲ್ಲ ಪುಂತುಲಾಗೆ ಪಾಡಿನಿ ಆಯ್ತಾ ತುಲ ಓ ಮೆಲ್ಲ ಮೆಲ್ಲ ನೇತ ಪುದರ್ ಅಗಸ್ತ್ಯ ಕಿನ್ನಿ ತನಿಷ್ ನಿಕ್ ತೋಜುಜಿ ಎಂಚ ತೂಪ ಒಂಜಿ ವೈಟ್ ಒಂಜಿ ಬ್ರೌನ್ ಎಂಕ್ ತೋಜುನ ಒಂದು ವೈಟ್ ದೆತ್ತ ಕಿನ್ನಿಂದು ಇದು ಬ್ರೌನ್ ದಕ್ಕಿನಿ ಬ್ರೌನ್ ಕುದುರೆ ದಕ್ಕಿನಿ ತೂಲಗೆ ಮುಸುಂಟೈಕಲ್ಲ ಆಯ್ತಾ ಮುಂಡ ನಾಮ ಉಂಡ ತಾತ ಬ್ರೌನ್ ದ ನಾನು ಒಂಜಿ ಬಾಕಿ 5 ಎಕರೆ ಇದು 4 ಕುದುರೆ 4 ಎತ್ತ ಪೂರ ಸಾಂಕುದುವರು ಅದೇ ಒಂದು ಸತ್ಯ ಸಾಂಕು ಒಂದು ತೋಟ ಪೂರ ತಿರುಗಿ ರೈತ ಆಡ್ತು ಗುಡಿ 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 ಅವು ಬಜ್ಜಿ ಕಿನ್ನಿ ಆಯ್ತು ಕಣ್ಣು ಫ್ಲಾಶ್ ಲೈಟ್ ಇಡ್ತುಲ್ಲ ಇಂಚ ತೋಜು ಅಲ್ಲ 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 ಓ ಚಾತ ಉಂದುಡಿಯರ ಅವು ಅವು ತಿಕ್ಕುದು ನೀನು ಆಯ್
ಓಯ್ ಓಯ್ Mama WW. ಪೊಕ್ಕಡೆ ಪೊಕ್ಕಡೆ ಒಂಜಿ ಪೊಕ್ಕಡೆ ಅವು ಲಾಸ್ಟ್ ಚಿನ್ನಿ ಸತ್ತೈತಿ ಆಯ್ತು ಕಣ್ಣು ತೂಲ ಮುಲ್ ಫ್ಲಾಶ್ ಲೈಟ್ ತೋಜುನು ಬಲ್ಬ್ ದೀಲೆಕ ಕಣ್ಣುದಲ್ಪ ಅಲ್ಲ ಕಣ್ಣು ತೂಲ ಆಯ್ಕಲ್ಲ ಅಲ್ಲ ಈ ಸತ್ಯ ಕಣ್ಣು ತೂಲ ತನೀಶ್ ಈತು ದೂರ ಅಡ್ದಿಲ್ಲ ಒಂಜಿ ಬಲ್ಬ್ ದೀಲೆಕ ಏಯ್ ಎಂತ ಮಾಡ್ಲಿಕ್ಕೆ ಬೇರೆ ಕೆಲಸ ಇಲ್ವಾ ನಿಂಗೆ ಬುರ್ಚಿ ಬಾಲೆ ಟೈಮ್ ಪಾಸ್ ಆಯ್ತು ಗೊಬ್ಬು ಬಲ್ತ ಓ ಚೇಸಿಂಗ್ Round. ಪಿರ ಇಡೀಗೆ ಬರ್ಪು 2 ನಿಮಿಷ ಬಿಡ್ತು ಅಲ್ಲ ಆತ ಯಾಕಲ್ಲ ಬಾರ್ಡರ್ Jolly ate. ಜಾಲಿ ಆತ ಅಲ್ಲ ಪಿರ ಬತ್ತಣ ಅವಲ್ಪನೆ ಚೆತ್ತುಂಡು Out. ಇಲ್ಲಿ ಬನ್ನಿ ಅವಳು ಸ್ಟಾರ್ಟ್ ಫೈಟಿಂಗ್ Oh yeah. ಭಜನೆದ ಹಾ ಆಂಡ ನಾನೊಂಜಿ ಪದ್ಯ ಓಡಿಯೋ ಜೋರ್ಪನ ಓಡಿ ಓಡಿ ಬಂದು ಅದಕ್ಕೆ ಅಪ್ಪನ ಅದ್ಯಾರೋ ರಂಗ ಅದ್ಯಾರೋ ರಂಗ ಆಂಡ ಬೊಕ್ಕ ನೆಕ್ಸ್ಟ್ ಬೆಂಡೆಕಾಯಿ ತೊಂಡೆಕಾಯಿ ಗೊತ್ತುಂಡೆ ಅವು ಪಲ್ಲೆ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಣ್ಣೆ ಬೆಲ್ಲ ಬೆಲ್ಲದ ಹಬ್ಬದಲ್ಲಿದೆ ಮಮ್ಮಿ ಉಂಡೆ ಬೆಲ್ಲ ಡಬ್ಬದಲ್ಲಿ ಎಲ್ಲಿ ಉಂಟು ಡಬ್ಬದಲ್ಲಿರೋ ಬೆಲ್ಲ ತಕೊಂಡ್ ಬಾ ಹೋಗು ಅಲ್ಲ ಬ್ಯಾಕ್ ಗ್ರೌಂಡ್ ಬೊಕ್ಕ ಪದ್ಯ ಗೊತ್ತುಂಡು ABCD ಕಳ್ತಾರ ಇರು ಅಪನ ತುಕ I J K L M N O Q ABCD ಪನ್ನೊಂದು ಅಂಕಲ್ S T U V ಜ್ಯೂಸ್ ಕೊಡೆ ಒಂಜಿ ಚೂರು ಅಮ್ಮ ಪಂಡೇರ್ ಪರಂದು ಅದೇ ಅಮ್ಮ ಪಂಡಾರಾಗೆ ಪರಾರೆ ಭಾರತಿ ಬಚ್ಚಿಗೆ ಮೇರೆಂತುಲ ಬಲ್ಪ್ ಟಾಟಾ ಶಿಯು ಲವ್ ಯು ಇಡಬಲೆಗೆ ಇತ್ತೆ ಇರು ಇಂಪಾರ್ಟೆಂಟ್ ವಿಷಯ ನೋಡು ಇಂದೇ ಇಂಚ ಉಂತು ಈ ನಮ್ಮ ಮಗಡ ದಾದ ಪನ್ಪವೆ ತುಲೆ ಶೇಖರ್ ನಾ ಮುಲ್ತುಲ ಇಂಚಪನ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಬಾಯ್ Bye bye.